ನಮ್ಮ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಎರಿಗೆಡವ್ನಾರು ಚೀರ ಪೋಂದಿಲ್ಲ ನಮ್ಮ ಬೆರಡಂಜಿ ಏರೆಂದು ಗೊತ್ತುಂಟು ಎರಿಗೆಡವ್ನಾರು ಏರು ಪುದ ಬನ ನಮ್ಮ ನಮ್ಮೊಟ್ಟಿಗೆ ಅನ್ಎಕ್ಸ್ಪೆಕ್ಟೆಡ್ ಆದ ನಮ್ಮ ಬಿರ್ಕಿ ಅರಿಶಿನ ಸಿಕ್ಕದೇನು ಪರಬು ಇದಾಯ ಬತ್ತಿನ ಜಸ್ ಬಡಾಪ್ನ ಮಾತೆರಗ್ಲ ನಮಸ್ಕಾರ ಯಾನಿಗ್ಲನ ಕೀರ್ತನಗೌಡ ಉರಮಾಳ್ ವಿಷಯದ ಬನ್ನಗ ಇನಿ ನಮ್ಮ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಪಂಡ ಎಂಕಿನಿ ಕಾಂಡೆ ಫಾರೇಜಿ ಡ್ಯೂಟಿ ಫುಲ್ಲು ಬಿಸಿ ರಶ್ ಅಂಚ ಕಾಂಡೆ ಫಾರೇಜ್ ಅಂಚಿತ್ತೆ ನೈಟ್ ಪೋಂದುಲ್ಲೆ ಪಂಡಿತ್ತೆ ನೈಟ್ ತೀರ ಭಾರಿ ಖುಷಿ ಆಪುಂಡು ಬುಕ್ಕ ಕೆಸರು ಓಟ ಸ್ಪರ್ಧೆ ಪೂರ ಉಂಡಿಗೆ ಅಂಚ ಅವು ಆತನ ಅದಾದ ಗೊತ್ತಿದೆ ಕಡೆ ಫ್ರೆಂಡ್ ಪನ್ನಾಗ ನೈಟ್ ಫೈನಲ್ ಒಂದು ಪಂಡಿರೆ ಅವು ಸ್ಟಾರ್ಟ್ ಆತನ ಗೊತ್ತುಜಿ ಅಂಚೆ ನಾನು ಕಂಬ್ಳಾಗ ಪೋಂದಿಲ್ಲ ಎಕ್ಸೈಟೆಡ್ ಆಗೋದಿಲ್ಲ ಅಂಚ ಫ್ರೆಂಡ್ಸ್ನಾಗ್ಲಿ ಪೂರ ಉಳ್ಳೇರಲ್ಲಿ ವೈಟ್ ಮಂತ್ ಉಳ್ಳೇರು ಅಂಚೆ ಪೋಂದಿಲ್ಲ ಬಳೆ ಪೋದರ್ಕ ಫೋಟೋ ಹೊಡಿ ಪುದರ್ ಪುಗರ್ತಿನ ಪಡೆಯುವ ಮೋಕೆದ ನಟಿ ಸಂದೀಪ್ ಶೆಟ್ಟಿ ಬೈಂದೂರು ಸಸೀತ್ಲು ವೆಂಕಟ ಪೂಜಾರನ ತಿರುಪಲ ಇದೆ ಇರುಳು ಕಮಲ ಸಮಿತಿ ಜಿಲ್ಲಾ ಪದಾಧಿಕಾರಿಯಾಗಿದ್ದು ಮಾತಾ ಕಮಲೋಡ್ಲ ಅಭಿಮಾನವನ್ನು ಮಾಡ್ತಿದ್ದ ಉಮೇಶ್ ಮಾಮಲ್ ಚೆನ್ನಾಗಿರುತ್ತ ಕಮಲ ಗುಡ್ಡೋಡು ರೈತರನ್ನ ಒತ್ತಿದ್ರು ನಾವೇತ ಮಲ್ಲ ಇವಾಗ ನಮ್ಮ ನಮ್ಮ ದಿಕ್ಕು ಪ್ರಭು ಚರ್ಮುರಿ ಪ್ರಭು ಚರ್ಮುರಿಯ ಕಡೆ ಗಾಯ್ಸ್ ಇತ್ತೆ ನಮ್ಮೊಟ್ಟಿಗೆ ಅನ್ಎಕ್ಸ್ಪೆಕ್ಟೆಡ್ ಆದ ನಮ್ಮ ಬಿರ್ಕಿ ಅರಿಶಿನ ಸಿಕ್ಕದೇನು ಅನ್ಎಕ್ಸ್ಪೆಕ್ಟೆಡ್ ದಿಕ್ಕಿನಿ ಆಡಂಜಿ ನಮ್ಮ ನೈತಂಜಿ ಕಂಬ್ಳಾಗ ತಿರ್ಕೊಂಡೊಂಜಿ ಏರ್ಪಾಡು ಮಂತದ ಅಂಚತ್ತಂಜಿ ಪ್ರಭು ಚರ್ಮುದರ ಅಡಿ ಪೋಂದಿಲ್ಲ ಅದಕ್ಕೆ ಬಡಾಪುಣಿಗೆ ಜೋರು ಅಂಚೆ ಬಲೆ ಪೋದರ್ ಕಡೆಗೆ ಫೋಟೋಶೂಟ ಒಂದುಂಡು ಅದೇ ಜೆತ್ತಲ್ಲ ಈರ ಫೋಟೋಶೂಟ್ ಯಾವ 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 ವಿಡಿಯೋ ಇಲ್ಲೇ ಗೈಸ್ ಪ್ರಭು ಬಲ್ಲ ಕೊಡು ಟ್ರೀಟ್ ಚಕ್ಕೆರೆ ರೆಡಿ ಆದಿ ಪೂರಾ ಡೆಪಾಸಿಟ್ ಬಂತು ಒಂಜಿ ಡೈರಿ ಫಾರ್ಮಲ್ ಬೇರೆದ ವ್ಯವಸ್ಥೆ ಒಂದು ಕುದರ ಮತ್ತೊಂದು ಪುನಾರೆ ಜೈ ಗುರು ಆಚಾರ್ಯ ಇಂದಾರು ಅರೇನ ಅತ್ಯಂತ ಪ್ರೀತಿಪೂರ್ವಕ ಈ ಕುಟುಂಬ ಸ್ವಾಗತ ಮತ್ತೊಂದಿಲ್ಲ
ಫೋಟೋಶೂಟು ಐಸ್ ಕ್ರೀಮ್ ತಿನ್ನುವರು ತಾಯಿ ಇಂಚತ್ ಮನ್ಪರ್ ತಾಯಿ ನೀವು ಆದದ್ದು ಯಾಕೆ ಹೀಗೆ ಏನಾಗಿದೆ ಈ ಪ್ರಪಂಚಕ್ಕೆ ಇದು ಅರ್ಷಿಗೆ ಕ್ಲಿಯರ್ ಬರ್ತಿದ್ದೀನಿ ಅವು ಗ್ಯಾಪ್ ಮಾಡ್ತಾನೆ ಅವೇ ಪಾಸ್ ಅವೇ ಗ್ಯಾಪ್ ನಮ್ಮ ಗೆಸ್ಟ್ ನಗಲಿ ತಿಕ್ಕದೇರಿ ನಮಕ್ ಕಿನ್ನು ನಗ ಅಪ್ಸರಿ ಅಕ್ಕ ಓ ಕನ್ಯಕ್ಕ ಆಯ್ ಮನ್ಬುಲಿ ದೂರ ಪೋಂದಿಲ್ಲ ಏ ಅರ್ಷಿ ಬಲೆ ಬಲೆ ಪೋಯ್ ಬಲೆ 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 ಏರಿ ನಾನಾ ಅಂದೆ ಅಂಚ ಇತ್ತೆ ಏರಿಗೆಡಾರ್ನಾರು ಚೀರ ಪೋಂದಿಲ್ಲ ನಮ್ಮ ಬರಡಂಜಿ ಏರೆಂದು ಗೊತ್ತು ಏರಿಗೆಡವನಾರು ಏರು ಪುದ ಹಾಂ ಆಗಲಡಂಜಿ ಎರಡು ಪಾತಿರಿ ಇನ್ನು ಮೂರಂಜಿ ಏರುಂಡು ಬಲೆ ಪೋಯ್ ಪಾತಿರಿ ಅಂಚ ಬಲೆ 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 ನಮ್ಮ ಜವನಿ ಇಜ್ಜರು ದೂರ ನಮ್ಮ ಜವನಿ जिस बड़ा अपना इनको उलाओ इरो बंडराओ जिस उलाओ जिस ಕಾಯ್ಸ್ ಗಂಟೆ ಎದ್ದು ಗೊತ್ತಂಡಿ ಗಂಟೆ ಮೂಜಿ ಗಂಟೆ ಅಂದ್ರಿ ಕಂಬ್ಲಾಗ ಪೋದು ಬತ್ತದು ಟೈಮು ಇನ್ನ ಗೊತ್ತೇ ಅಜ್ಜಿ ಫ್ರೆಂಡ್ಸ್ನೊಟ್ಟಿಗೆ ಜಾಲಿ ಆಂಡು ಮಾತ್ರ ಬೊಕ್ಕ ಕಂಬ್ಳ ಪೂರ ತೂದು ಸಂತೆ ಪೂರ ತಿರ್ಗದು ಬೊಕ್ಕ ಫ್ರೆಂಡ್ಸ್ನಗ್ಲು ಪೋಯಿರು ಇಲ್ಲಡೆ ಪಂಡ ಟೈಮ್ ಆಂಡಾಗ್ಲು ಡ್ಯೂಟಿಂಡಿಗೆ ಬೊಕ್ಕ ಯಾಲ್ನ ದೇವ್ಕರ್ ಬ್ರೋಳ ಬತ್ತ ವಾಪಸ್ ಕಂಡದ ಕರೆಕ್ಟ್ ಬತ್ತ ವಾಪಸ್ ಕಂಡಡ್ ಐಟ್ ಕರೆಕ್ಟ್ ಕಂಬ್ಳ ಎರು ಗಿಡಪ್ಪನ ತುಯ್ಯ
ತೂದು ಬೊಕ್ಕ ಪಿದಾಯ್ಡ್ ಬತ್ತಾನೆ ಗಂಟೆಲ 4 ಗಂಟೆ ಒಂದು ಬತ್ತುಂಡು ಚಿತ್ತೆ ಗಂಟೆ ಏತು ಪಂಡ ಗಂಟೆ 3:45 3:45 ಗಂಟೆ ಮತ್ತೆ ಟೈಮ್ ಏನೋ ಗೊತ್ತಾಗ್ತದೆ ಅಂಚ ಬೊಕ್ಕ ಯಾನಿ ಈ ಲಾಗ್ನ ಎಂಡ್ ಮಂತುದಿಲ್ಲ ಏರು ಪೂರ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಸೆರ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಲೈಕ್ ಶೇರ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ನೆಕ್ಸ್ಟ್ ದ ಲಾಗ್ ಟೇಕ್ ಕೇರ್ ಬಾಯ್